ಹಾಯ್ ಮಾತೆರೆಗ್ಲ ಎನ್ನ ಚಾನಲ್ ಫಸ್ಟ್ ಟೈಮ್ ತೂಂದುರ್ಲರ್ ನಂಡ ಸಬ್ಸ್ಕ್ರೈಬ್ ಮಲ್ಚೆಟ್ಟ ಸಬ್ಸ್ಕ್ರೈಬ್ ಮಲ್ಪಲೆ ಒಂಜಿ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಪೋರ್ಟ್ ಮಲ್ಪಲೆ ಪಂದ್ ಇನ್ನಿತ ವಿಡಿಯೋನು ಶುರು ಮಲ್ತೊಂದುಲ್ಲೆ ಮುಜಿನಾಲ್ ದಿನೊಡ್ದಿಂಚಿ ವಿಡಿಯೋ ಮಲ್ತಿತ್ತಿಜಿ ಟೈಮ್ಲ ಇತ್ತಿಜಿ ಅಂಚ ದಾಲ ವಿಡಿಯೋ ಮಲ್ತಿತ್ತಿಜಿ ಅಂಚ ಇನಿ ಒಂಜಿ ಟ್ರೆಡಿಷನಲ್ ರೆಸಿಪಿನಿಗಳೊಟ್ಟು ಶೇರ್ ಮಲ್ಪುಗ ಪಂದ್ ಅಂಚನೆ ಹೆಲ್ತ್ಗ್ಲ ಮಸ್ತ್ ಎಡ್ಡೆ ಆಪಿನ ಅಂಚಿತ್ತಿನ ರೆಸಿಪಿನಿಗಳೊಟ್ಟು ಶೇರ್ ಮಲ್ತೊಂದುಲ್ಲೆ ಒಂಚೂರು ಹೆಚ್ಚಾದ್ ಮನೆಯಲ್ಲೊಡು ಪೂರ ಒಂದು ಆಟಿ ಸೋನ ತಿಂಗೊಳ್ಡು ಜಾಸ್ತಿ ಅದೊಂದು ನುರ್ಗೆ ತುಪ್ಪು ಪೂರ ಜಾಸ್ತಿ ಆಪುಂಡು ಆ ಟೈಮ್ ಜಾಸ್ತಿ ನಮ್ಮ ಒಂದೇನು ತಿನ್ಪಲ ಬೇತೆ ಟೈಮ್ಲ ತಿನ್ನೊಲಿ ಹೆಲ್ತ್ಗೆ ಮಸ್ತ್ ಏಟೆ ಅಂಚ ನೀನು ಐತ ಒಂಜಿ ರೆಸಿಪಿನಿಗಳೊಟ್ಟು ಶೇರ್ ಮಲ್ಪೆರೊಡ್ಲೆ ವಿಡಿಯೋ ಕಂಟಿನ್ಯೂ ತುಲೆ ಏನು 1 ಗ್ಲಾಸ್ ತತ್ ರೇಷನ್ ದೊರ್ಪೆಲ ರೀ ಬಕ್ಕ ಒಂಜಿ ಅರ್ಧ ಗ್ಲಾಸ್ ತತ್ ಕಜೆ ಅರಿ ಪಾಡ್ದು ನೀರು ಮೈತದ್ದು ಬುದುಲ್ ರೆದಿಪೆ ಅರಿ ಪೂರ ಲಾಯ್ಕಡೆ ಅರ್ಕಂಜಿ ಗೆತ್ತದು ಇತ್ತೆ ಅರಿ ಬೊದುಲ್ದು ರೆಡಿ ಆತನು నేను ಗ್ರೈಂಡ್ ಮಲ್ಪರೆ ಮಿಕ್ಸಿ ಜಾರ್ ಪಾಡೋಡು ಐಡ್ ದುಂಬು ಯಾನ್ ನುರ್ಗೆ ತುಪ್ಪು ಪೂರ ಜತ್ತು ದೀವೊನ್ವೆ ಪಂದ್ ನುರ್ಗೆ ತುಪ್ಪುದ ಜತ್ತು ತುಲೆ ದೀತೆ ಒಂಜಿ ಬಾಜನಗು ನೀರು ಪಾಡೋದು ಚೂರು ಉಪ್ಪು ಪಾಡೋದು ದೀತೆ ಪುರಿದಾಲ ಇತ್ತಂಡ ಸೈಯಡ್ ಪಂದ್ ಅಂಚ ಅವೇನು ಇತ್ತೆ ಲುಂಬುದೊಂಚಿ ಪ್ಲೇಟ್ ಪಾಡ್ದಿಗೆ ತೊಂದೆ ಎಂಚಿಡ ಅರಿ ಸಣ್ಣಲ ಆತನೆನ್ನ ತುಲೆ ಒಂದು ಏನು ಮಿಕ್ಸಿಡ್ ಕಡೆನತ್ತೆ ಒಂದು ನೀರು ಉಂಡು ನೀರು ಇತ್ತಿನ ತಲೆ ತೊಂದ್ರೆಜಿ ರುಚಿಗೆ ಬೋಡೇನತ್ತೆ ಉಪ್ಪುಲ ಪಾಡೊಂಡೆ ಬೊಕ ನುರ್ಗೆ ತುಪ್ಪು ಲುಂಬು ದೀತೈತೆ ಅವೇನು ನೆಕ್ ಪಾಡೊಂದುಲ್ಲೆ ನೆಂಕ್ ಇರೇಟ್ ಪತ್ತದ್ಲ ದೀವಲಿ ಗಟ್ಟಿ ಮಲ್ತದ್ಲ ಯಾನ್ ಉಂದಿತ್ತಲೆ ಪೂರ ಮಿಕ್ಸ್ ಮಲ್ತೊಂಡೈತೆ ಒಂದೇನು ಪುಂಡಿಯೇ ಮಲ್ತು ದೀಪೆ ಬಂದು ಗಟ್ಟಿ ಮಲ್ಪರೆ ನೀರೇ ಕಂಡ್ರೆ ನೆನಪುಂಡು ಅಂಚ ಅದು ಐತೆ ಪುಂಡಿ ಮಲ್ತು ದೀಪೆಯನ್ನು ಪುಂಡಿಗೆ ಆತ ಶೇಪ್ ಇಚ್ಚಿ ಅಂಡಲ ಮಲ್ಲೆಜ್ಜಿ ಇಂಚ ಬೇಯ್ಪದ ಕಟ್ ಮಲ್ಪರ ಉಂಡದ ಅಂಚದ ಇಂಚ ಪುಂಡಿ ಮಲ್ತಿಯೆ ಅರೆ ಏನು ಮಿಕ್ಸಿಡ್ ಕಡೆಯಿಂದ ಹೆಸ್ರು ಅದೊಂದು ಚೂರು ನೀರು ಹಾತಂಡು ಒಂದೊಂದು 20 ನಿಮಿಷ ಬೇಯಡು ಪುಂಡಿ ಬೇಯ್ತದ್ದು ರೆಡಿ ಆತುಂಡು ತುಲೆ ಒಂದು ಪುಂಡಿ ಬೇಯ್ದಿನಿ ಏನು ಕಟ್ ಮಲ್ಪೋಡು ಕಟ್ ಮಲ್ತಿಗೆ ತೊನ್ವೇನು ಇಲ್ಲ ಕಿಂಜ ಪೀಸ್ ಅದು ಕಟ್ ಮಲ್ತದಿಗೆ ತೊಂದೆ ಇದಕ್ಕೆ ಒಂದು ಅರೆಪ್ ರೆಡಿ ಮಲ್ಪುಗ ಜರ್ದ ಗಡಿತ ತಾರೈ ಚೂರು ಮಂಜುಲು ಮುಜಿನಾಲು ಬ್ಯಾಡಿಗೆ ಮುಂಚಿ ಚೂರು ಜೀರಿಗೆ ಚೂರು ಕೊತ್ತಂಬರಿ ಜೀರಿಗೆ ಚೂರು ಜಾಸ್ತಿ ಪಾಡುವೆ ನೆಕ್ ಎಡ್ಡೆ ಹಾಕ್ಕೊಂಡು ಈತೆನ್ನು ಒಂದು ಮಿಕ್ಸಿ ಜಾರ್ ಪಾಡ್ದಿಗೆ ತೊಂಗ ಪಾಡ್ದು ತೊಂದೈತೆ ಒಂದು ಗ್ರೈಂಡ್ ಮಲ್ಪುಗ ಅರೆಪ್ ರೆಡಿ ಆತುಂಡು ಇತ್ತೆ ನಾನು ಗ್ಯಾಸ್ಗೆ ಒಂಜಿ ಕಡಾಯಿ ದೀದು ಯಾಕೊಂತ ಎಣ್ಣೆ ಪಾಡೊಂದುಲ್ಲೆ ಒಂಜಿ 2 ಸ್ಪೂನ್ ದಾತಿಯವು ಒಗ್ಗರಣೆ ದೀದು ಬೊಕ್ಕ ನಮ್ಮ ಒಂದೇನು ಅರೆಪ್ ಪಾಡ್ಗಂದು ಅವು ಮಸ್ತ್ ರುಚಿ ಆಪುಂಡು ಇತ್ತೆ ಸಾಸಿಮಿ ಪಾಡೊಂದುಲ್ಲೆ ಸಾಸಿಮಿ ಪುಡಾಯಿ ಬೊಕ್ಕ ನೆಕ್ ಬೇರ್ ಸೊಪ್ಪು ಪಾಡ್ಗ ಬೇರ್ ಸೊಪ್ಪುಲ ಪಾಡೊಂದುಲ್ಲೆ ಮಸ್ತ್ ಒಂಜಿ ರುಚಿ ಆಪಿನ ಒಂದು ಪತ್ರಡ್ಡೆದ ರೆಸಿಪಿ ನಿಕುಲ ಟ್ರೈ ಮಲ್ತದ್ದು ತೂಲೆ ಇತ್ತೆ ಉರ್ದಬೇಳೆ 1 ಸ್ಪೂನ್ ದಾತು ಉರ್ದಬೇಳೆ ಪಾಡೊಂದುಲ್ಲೆ ಒಂದು ರುಚಿಲ ಲಾಯ್ಕ್ ಆಪುಂಡು ಕಮ್ಮೆನೆಲ್ಲ ಲಾಯ್ಕ್ ಆಪುಂಡು ಉರ್ದಬೇಳೆ ಚೂರು ಕಾಯಡ್ ಉರ್ದಬೇಳೆ ಕಾಯ್ದಾಯಿ ಬೊಕ್ಕ ನೆಕ್ ನೀರುಳ್ಳಿ ಪಾಡೊಂದುಲ್ಲೆನು ಒಂಜಿ ನೀರುಳ್ಳಿ ಸಣ್ಣ ಕಟ್ ಮಲ್ತಿತ್ತೆ ನೀರುಳ್ಳಿ ಲಂಚನ ಮಸ್ತ್ ಕೆಂಪಾಡು ಪಂದಿಜ್ಜಿ ಹದ ಫ್ರೈ ಆಟೆಯವು ಬೊಕ್ಕ ಅರೆಪ್ಪು ದೊಟ್ಟು ಕೊದ್ದೆನಗ ಬೇಯ್ಪುಂಡು ಚೂರು ನೀರುಳ್ಳಿನ ಫ್ರೈ ಮಲ್ತಿಗೆ ತೊನ್ವೇನು ಪೂರ ಖಂಡಿತ ಟ್ರೈ ಮಾಡ್ತದ ತುಲೆ ಅದ ಗೊತ್ತಾಪುಂಡು ಟೇಸ್ಟ್ ಎಂಚಪ್ಪುಂಡು ಬಂದು ಮಸ್ತ್ ಟೇಸ್ಟ್ ಬರ್ಪುಂಡು ಇತ್ತೆ ಅರೆಪ್ಪು ಕಡಿದಿತ್ತೈತೆ ಆ ಅರೆಪ್ಪುನಿ ಅನ್ನಿಕ್ ಪಾಡೊಂದುಲ್ಲೆ ಇತ್ತೆ ಅರೆಪ್ಪು ಪಾಡಿಯತ್ತೆ ನೆಕ್ ನೀರು ಪಾಡ್ರೆ ಉಂಡು ಮಿಕ್ಸಿ ತೊರತದೆ ನೀರು ಪಾಡುವೆನು ಅವ್ರ ಒಂಚೂರು ಮಿಕ್ಸ್ ಮಲ್ತೊನ್ವೆ ನೆಕ್ ಅದು ಕೇತ್ ಬೋಡು ಆತ ನೀರು ಪಾಡೊನ್ವೆ ಇದು ನೀರು ಯಾವಜಿ ನಾನೊಂತೆ ಪಾಡೋಡು ನೆಕ್ ದಾಯ್ ಪಂಡ ನಮ್ಮ ಪುಂಡಿ ಮಲ್ತಿತತೆ ಅವು ಮಸ್ತ್ ನೀರು ಒಯ್ತನುಂಡು ಅಂಚದ ನೀರಲ್ಲಿ ಈ ಅದಕ್ಕೆ ಮಲ್ದೇನು ಅರೆಪ್ ಮಾತ್ರ ಸಣ್ಣ ಕಡೆ ದಿಪ್ಪೋಡು ಅಂಚ ಲಾಯ್ಕ್ ಆಪುಂಡು ಅದಾಗ ಇತ್ತೆ ಕುದಿ ಬರೊಂದುಂಡು ಬೆಲ್ಲ ಪಾಡುವೆನು ನೆಕ್ ಟೇಸ್ಟ್ ಒಂಚೂರು ಬೆಲ್ಲ ಪಾಡೋಡೆ ಆಪುಂಡು ಇಚ್ಚಿನ ಟೇಸ್ಟ್ ಆಪುಜಿ ಬೆಲ್ಲ ಪಾಡ್ದವ್ರ ಮಿಕ್ಸ್ ಮಲ್ತೊನ್ಗ ಸರಿಟ್ ನೆಕ್ ಏನು ಉಪ್ಪು ಪಾಡ್ತಿಜಿ ಅರೆಪ್ಪುಗು ಪುಂಡಿ ಬೇಯನ ಮಾತ್ರ ಉಪ್ಪು ಪಾಡ್ದಿನ ಅರೆಪ್ಪುಗ್ಲ ಉಪ್ಪು ಪಾಡೋಡು ಆಪುಂಡು ಅರೆಪ್ಪುಗು ರುಚಿಗೆ ಬುಡನತ್ತ ಒಂಚೂರು ಉಪ್ಪು ಪಾಡೊಂದುಲ್ಲೆ ನಾನೊಂಜಿ ಕುದಿ ಬರಡು ಉಪ್ಪು ಪಾಡ್ದಾಯಿ ಬೊಕ್ಕ ಲಾಯ್ಕಡ್ ಕುದಿ ಬರೊಂದುಂಡದೆ
ಈತೆ ಕಟ್ ಮಲ್ತಿತ್ತಿನ ಅವು ಅಡ್ಡೇನು ಪಾಡೊಂದುಲ್ಲೆ ಪುಂಡಿ ಬೇಯಿ ಪದಿದಿತ್ತೈತೆ ಅನ್ನು ನುರ್ಗೆ ಸೊಪ್ಪು ಪಾಡ್ದು ಅವೇನು ಪಾಡೊಂದುಲ್ಲೆ ಒಂದು ಪಾಡ್ದಾಯಿ ಬೊಕ್ಕ ಒಂತೆ ಸ್ಲೋ ಗ್ಯಾಸ್ಡ್ 5 ನಿಮಿಷ ಒಂದೇನು ಕೊದ್ದಿರ ಬಿಡೋಡು ಫಾಸ್ಟ್ ಕೊದ್ದಿರ ಬಿಡ್ರೆ ಬಲ್ಲಿ ಅರೆ ಪೋಯ್ತು ನೋಡು ಸ್ಲೋ ಗ್ಯಾಸ್ಡ್ ಕೊದ್ದಿರ ಬಿಡೋಡು ಇಂಚ ನೀರು ಇಪ್ಪೊಡು ದಾಯಕ್ ಪಂಡ ಒಂದು ಪೊಡ್ತಾಯಿ ಬೊಕ್ಕ ಒಂದು ಪುಂಡಿ ಪೂರ ನೆತ್ತ ಅರೆಪುನ ಹೋಯ್ತು ನೋಡು ಸುರುಟೆ ನಮ್ಮ ಮಸ್ತ್ ದಪ್ಪ ಮಲ್ತದ ನೆತ್ತ ಪುಂಡಿಗ ಅರೆಪು ಇಯ್ಯವಚ್ಚಿ ಬೊಕ್ಕ ಟೇಸ್ಟ್ ಲಾತ ಎಡ್ಡೆ ಹಾಪುಜಿ ಅಂಚದಂತೆ ನೀರೇ ಮಲ್ಪಲೆ ಮಾತ್ರ ಅರೆಪು ಸಣ್ಣ ಕಡೆಲ್ಲ ಅದ ಮಾತ್ರ ನೀರು ಮಲ್ತಂಡೆಲ್ಲ ಹಾಕಪ್ಪಿನಿ ಸಣ್ಣ ಹತ್ತಜಿಂದ ಎಡ್ಡೆ ಹಾಪುಜಿ ಅದೋಟು ಕುದಿ ಬರೊಂದುಂಡು ಸ್ಲೋ ಗ್ಯಾಸ್ ಇದು ಕುದ್ಯಂಡ ಆಯ್ತಾ ಪುಂಡಿದ ಗಡಿ ಪುರ ಉಂಡತಿ ಲಾಯ್ ಕಡೆ ಅರೆಪು ಹೋಯ್ತೊಂದು ಬಾರಿ ರುಚಿ ಲಾಪುಂಡು ಇಲ್ಲೈತೆ ಕುದಿ ಬರೊಂದುಂಡು ಒಂಜಿ 5 ನಿಮಿಷ ಇಂಚನೆ ಸ್ಲೋ ಗ್ಯಾಸ್ ಇಡೆ ಕುದ್ಯಂಡ ಬಾರಿ ಒಂಜಿ ರುಚಿತ ಕಾಂಡದ ಚಾತ ಬೈದ ರೆಸಿಪಿ ರೆಡಿ ಆಪುಂಡು ಅತ್ತ ಬೈಯಗ್ಲ ತಿನ್ನುಲು ಕಾಂಡ ಚಾಕೆ ಮಲ್ಪೊಡು ಬಂದಿಜ್ಜಿ ಗ್ಯಾಸ್ ಆಫ್ ಮಲ್ದೆ ರೆಡಿ ಆತಂಡೆ ಎನ್ನ ಪತ್ರಡ್ಡೆದ ರೆಸಿಪಿ ಒಂಜಿ ಪ್ಲೇಟ್ ಪಾಡೊನ್ಗೈತೆ ಇಲ್ಲಿ ಪ್ಲೇಟ್ ಪಾಡ್ದೆ ಒಂದೊಂತೆ ಚಪ್ಪ ಇವಾಗ ಪಾಡ್ದಿನಿ ನಾನು ಅಂಚದ್ನಿಗಲೆಕ್ಕ ಒಂದು ದಪ್ಪ ದಪ್ಪ ಅದು ತೋಜೊಂದುಂಡುತ್ತಿಲ್ಲ ಇಂಚಾಪುಂಡು ನಮ್ಮ ತೆಳು ಮಲ್ತದ್ದು ಅರೆಪು ದಿ ಅಂದಣ ಮಸ್ತ್ ದಪ್ಪ ದಪ್ಪ ದಿ ಅಂದಂಡ ಸರಿ ಆಪುಜಿ ಅಂಚದ್ ನಿಕುಲ್ಲ ಒಂದೇನು ಟ್ರೈ ಮಲ್ತುಲೆ ಕನಿಕಲ್ ಎಂಚಾಂಡ್ ಬಂದು ಕಮೆಂಟ್ ಮಲ್ತು ಬರಲೆ ಎನ್ನ ಪತ್ರಡ್ಡದ ರೆಸಿಪಿ ಮಸ್ತ್ ಶೋಕ್ ಆದಿತ್ತು ಅಂಚದ ಎನ್ನಿಕಲೊಟ್ಟು ಶೇರ್ ಮಲ್ತೀನಿ ಓಕೆ ಬಾಯ್.